ಐಟಮ್ ಅಂತ ಮೇಡಮ್ ಯಾನು ಸೆಕೆಂಡ್ ಆರ್ಡರ್ ಪ್ಯಾಕ್ ಅಂತ ಒಂದಿದೆ. ಸೆಕೆಂಡ್ ಆರ್ಡರ್ ಪ್ಯಾಕ್ ಅಂತಂದ್ರ ಸೆಕೆಂಡ್ ಆರ್ಡರ್ ಪ್ಯಾಕಿಂಗ್ ಅಂತಂದ್ರ ಎಸ್ ಕನಸು ಕಲೆಕ್ಷನ್ಸ್ ಗ್ರೇಸ್ ಬಿಗಿನ್ಸ್ ಹಿಯರ್. ಸೆಕೆಂಡ್ ಆರ್ಡರ್ ಪ್ಯಾಕಿಂಗ್ ಅಂತಂದ್ರೆ ಒಂಚಿಗೆ ವಾಟರ್ ಮೇಡಮ್ ಈ ಒಂಜಿ ವಾಟರ್ ಸೆಕೆಂಡ್ ಆರ್ಡರ್ ಮ್ಯಾಂಗ್ಳೂರ್ ಹಿಡ್ದು ಬರ್ತದಂಡು. ಸೊ ಟೈಪ್ ಪೂರ ಮಂತದ ಅಡ್ರೆಸ್ ಪೂರ ಕ್ಲಿಯರ್ ಆತಂಡು. ಅಡ್ರೆಸ್ ಪೂರ ಟೈಪ್ ಮಂತದ ಪ್ರಿಂಟ್ ದೆತ್ತದ ಆತಂಡು. ನನ್ನ ಸೆಂಡ್ ಕೊರಿಯರ್ ಓಕೆ ಹಲೋ ಫ್ರೆಂಡ್ಸ್, ಇದು ಸೆಕೆಂಡ್ ಆರ್ಡರ್ ಕುಡ್ಲಾಗ ಬರ್ತಾನೆ ಬೈಕಂಪಾಡಿಗೆ. ಸೊ ಬೈಕಂಪಾಡಿಗೆ ಆಲ್ರೆಡಿ ಕಟ್ಬಿಡೋದಿಲ್ಲ ಪಂಡ ಎಲ್ಲ ಕೊರಿಯರ್ಗೆ ಹೋಗೋದು. ಸೊ ಪ್ಯಾಕಿಂಗ್ ಪೂರ ರೆಡಿ ಆದನೆ. ಸೊ ನಾನು ಅದಕ್ಕೆ ಅವ್ರಿಗೆ ಸ್ಟಿಕ್ ಮಲ್ಪಡಾನು ಫೈನಲ್ ಅದು ಪ್ಯಾಕಿಂಗ್ ಪೂರ ರೆಡಿ ಮಂತೆ ನನ್ನ ಕೊರಿಯರ್ಸ್ ಅವ್ರಿಗೆ ಪಾಡು ಒಂದು ಇಲ್ಲ. ಓಕೆ ಕನಸು ಪ್ಯಾಕ್ಬಲ್ ಆಗಿ ಪಾಡುದಿಲ್ಲ. ಯಸ್ ಇದು ಸೆಕೆಂಡ್ ಕೊರಿಯರ್ ಮಲ್ಪರೋಸ್ಕರ ಪ್ಯಾಕಿಂಗ್ ಅಂತಂದಿಲ್ಲ. ಗಂಟೆ ಬರ್ತದೆ 10 ಮಕ್ಕಳಾದ್ರು. ಸೊ ಮಿಸ್ಸಸ್ ಪ್ಯಾಕ್ ಮಂತಕ್ಕೆ ಹೋಗ್ತಾರೆ ಎಲ್ಲೇ ತಡಪುಡಿರ. ಸೊ ಒಡೆಪಾಡ ಬೈಕಂಪಾಡಿಗೆ ಮ್ಯಾಂಗ್ಳೂರಿಗೆ. ಸೊ ಮಂಗ್ಳೂರು ಬೈಕಂಪಾಡಿಗೆ ಈ ಒಂಜಿ ಪಾರ್ಸೆಲ್ ಪೋನುಂಡು. ಸೊ ಮಸ್ತ್ ಖುಷಿ ಆವೊಂದುಂಡು ಆಡೆಗ್ ದಯಪಂಡ ರಡ್ನೇದ ಆರ್ಡರ್ ಅದು. ಸೊ ಬಿಸ್ನೆಸ್ ಲಂಚನೆ ಸ್ಟಾರ್ಟಿಂಗ್ ಮಲ್ಪಡ ಚೂರು ಟ್ರಗ್ಲಿಂಗ್ ಉಪ್ಪುಂಡು ಪಂಡ ಕೊರಿಯರ್ ಮಲ್ಪಿರ ಆಪೆ ದಿಪ್ಪಿದ ಚೂರು ಕೋಡ್ ಹಾಕೊಂಡು ಬರೋಡಾಕೊಂಡು ಬೊಕ್ಕ ಅವೇ ಒಂಜಿ ಕೆಲಸ ಆದ್ಬೋದು ಪಂಡ ನಮಕು ಆರ್ಡರ್ ತೆದೊಂದು ಕೊರಿಯರ್ ಮಲ್ಪಡವೇ ಒಂಜಿ ಕೆಲಸ. ಸೊ ಅವುಗಳ ಎಲ್ಲ ಬಲೂಪುಗು ಒಂದೇನು ಕೊರಿಯರ್ ಮಲ್ಪಡಾಕೊಂಡು ಪೂರ ಪ್ಯಾಕಿಂಗ್ ಪೂರ ರೆಡಿ ಆಗುತ್ತೆ, ನೀಟಾದ ಬರ್ತದೆ. ಸೊ ಅಂಚದು ಪೂರ ಕನಸು ಈ ರೀತಿ ಫುಲ್ ಸ್ಟಿಕ್ಕರ್ ನಿಗ್ಲ ತೋಜು ಪಂಡ ಈ ತೊಂಜಿ ಬ್ರಾಂಚಸ್ ಆವಡು ಇದಟ್ಟು ಏತ್ ಸ್ಟಿಕ್ಕರ್ ತೋಜುಡ ಆಲ್ಮೋಸ್ಟ್ ಎಲ್ಪ ಸ್ಟಿಕ್ಕರ್ ಉಂಡು. ಸೊ ಎಲ್ಪ ಬ್ರಾಂಚಸ್ ಆವಡೊಂದು ಎನ್ನ ಕಡೆದು ವಿಶ್ ಮಲ್ತೊಂದುಲ್ಲೆ ಹಳೆಗೆ. ಓಕೆನಾ? ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತನ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ. ಹೊಸ ಕನ್ನಡ ಜೊತೆ ಬತ್ತೊಂದು ಬೈ ಬೈ ಅಂಚನೆ ಎಡ್ಡೆ ಸಾರಿ ಬೋಂಡ ಸ್ಕ್ರೀನ್ ಕೊಡ ಅಂಚಿನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ನಿಗ್ಲ ಅಂಚನೆ ಆ ಒಂಜಿ ಎಡ್ಡೆ ಸಾರಿ ನಿಗ್ಲು ಮಿಸ್ ಮಲ್ತ ನೋಡ್ಜಿ ನಿಗ್ಲೆಲ್ಲ ಖಂಡಿತವಾದ್ಲ ನಿಗ್ಲ ಇಲ್ಲಡೆ ಎತ್ತ ವ್ಯವಸ್ಥೆ ಮಲ್ಪವ. ಬೈ ಬೈ.